ನಮಸ್ತೆ ಕುಡೋರ ಹೊಸ ಕುರಳಿಗೆ ಮಾತಿರಲ್ಲ ಇದಕ್ಕೊಂದು ನೆಕ್ಕದುಂಬಿದ ಕ್ಲಾಸ್ಲೆಡ್ ವರ್ಣಮಾಲೆದ ಅಕ್ಷರೊಳೆನು ಬರಪನ ಎಂಚಾಂದು ತೆರೆಯುಂಡ ಅದೇ ಅಂಚನೆ ಇಲ್ಲಿ ನಮ್ಮ ಒತ್ತಕ್ಷರಗಳು ಬುಕ್ಕ ಗುಣಿತಾಕ್ಷರಗಳನ್ನು ಕಲ್ಪುಗ ಸುರುಕು ಅಂಚ ಪಂಡ ದಾದ ಅಂದು ತೂಕ ಗುಣಿತಾಕ್ಷರಗಳು ಪಂಡ ದಾದ ಅವು ಓಲು ನಮ್ಮ ಬಳಕೆ ಮನಪುವ ತೂಕ ನಮ್ಮ ವ್ಯಂಜನಾಕ್ಷರಗಳು ಇಲ್ಲಾತ ಕಾರ್ದಳ ಮುಟ್ಟ ಅವಕ್ಕೆ ಸ್ವರಕ್ಕುಲನ್ನು ಸೇರಾಂಡ ಅವು ಗುಣಿತಾಕ್ಷರ ಆಪ ಒವ್ವೇ ವ್ಯಂಜನಾಕ್ಷರಗಳಿಗೆ ಸ್ವರ ಸೇರಾವಡಂಡ ಅವಕ್ಕೆ ಚಿಹ್ನೆಲು ಇಲ್ಲ ಚಿಹ್ನೆ ಪಂಡ ಜೋಕ್ಲೆ ಕೊರ್ಪನ ಮಾತ್ರತ್ ಒಂದು ಗುಣಿತಾಕ್ಷರದ ಚಿಹ್ನೆಲು ಮಾತಾ ಸ್ವರಾಕ್ಷರಗಳಿಗೆ ಅವಕ್ಕೆ ಆಯ್ನ ಚಿಹ್ನೆಲು ಇಲ್ಲ ಈ ಚಿಹ್ನೆలను ವ್ಯಂಜನಾಕ್ಷರಗಳಿಗೆ ಸೇರಂಡ ಅವು ಗುಣಿತಾಕ್ಷರ ಆಪಡು ಅಂಚಂಡ ಅವನು ಎಂಚ ಪಡೆಪನೆಂದು ತೂಕ ನಮ್ಮ ವ್ಯಂಜನದ ಸುರೂತ ಕ ಅಕ್ಷರದ ತೊನಗತೆ ಅವಕ್ಕೆ ಸರಕುಲನ್ನು ಸೇರಾದು ಎಂಚ ಬರಪನೆಂದು ಕಲ್ಪುಗ ಸುರುಕು ಕ ಅವಕ್ಕೆ ಆ ಸೇರಂಡ ಅವೇ ಕ ದಾಲ ಬದಲಾವಣೆ ದಾಲ ಇಜ್ಜಿ ಅಂಚನೆ ಬರೆಪುಡಿ ಕ ನೆಕ್ಸ್ಟ್ ಕಾಗ ಮಲ್ಲ ಆ ಸೇರಾಂಡ ಅವು ಕಾ ಆಪಡು ಅವಕ್ಕೆ ಇಂಚ ಒಂಜಿ ಚಿಹ್ನೆ ಸೇರಾಂಡ ಕಾ ಅಂಡ್ ಅಂಚನೆ ಮಾತಾ ವ್ಯಂಜನಾಕ್ಷರಗಳಿಗೆ ಸೇರಾವಳಿ ಉದಾಹರಣೆಗೆ ಕಾಲ ಕಾಲ ಅಂತ ಇಂಚ ಬರೆಂಡ ಅಂಡ ಅಂಚನೆ ಕೀ ಬರೆಪುನ ಇಂಚ ಸರಿಯಾದ ಚಿಹ್ನದ ವ್ಯತ್ಯಾಸ ತೂಲೆ ಒಂಜಿ ಸುರುಳಿ ಪಾಡ್ದು ಗೆರೆ ಒಯ್ತಂಡ ಅವು ಮಲ್ಲ ಈ ಚಿಹ್ನೆ ಹಾಕೊಂಡು ಅವೇನು ಒವ್ವೇ ವ್ಯಂಜನಗೂ ಮಾಡಲಿ ಉದಾಹರಣೆಗೆ ಕಿರಣ ಅಂಚನೆ ಕೀಗ್ ಕೀಟ ನೆಕ್ಸ್ಟ್ ಊ ಬೊಕ್ಕ ಊ ಚಿಹ್ನೆ ಎಂಚ ಬರಪನೆಂದು ತೂಕ ಒಂದಕ್ಕೆ ಊ ಚಿಹ್ನೆ ಇಂಚ ಪಾಡಲು ಅಕ್ಷರದ ತಿರ್ತಕ್ಕೆ ಒಂಜಿ ಎಲ್ಲಿಯ ಸೊನ್ನದ ಲೆಕ್ಕ ಬರೆಂಡ ಅವು ಊ ಅಂಚನೆ ಮಲ್ಲ ಊಲ ಇಂಚನೆ ಬರೆಪನೆ ಒಂತೆ ವ್ಯತ್ಯಾಸ ಉಂಡು ಸರಿಯಾದ ತೋಲೆ ಮುಂದಕ್ಕೆ ಉದಾಹರಣೆ ತೂಕ ಕೂಗ್ ಕುಲ ಬೊಕ್ಕ ಕೂಗ್ ಕೂಟ ಇಂಚ ಬರಲ್ಲ ಆಂಡ್ ನೆಕ್ಸ್ಟ್ ಋ ಅಕ್ಷರ ಕಾಗ್ ಋ ಸೇರಂಡ ಅವು ಕೃ ಆಪಡು ಕನ್ನಡಡು ಅಡಿಯತ್ತು ಕೊರ್ಪತೆ ಅಂಚನೆ ಬರಲ್ಲ ಆಂಡ್ ಕೃಗ್ ಒಂಜಿ ಉದಾಹರಣೆ ತಗೊಂಡ ಕೃಷಿ ಬೊಕ್ಕ ಮಲ್ಲ ಕೃ ಬಳಕೆ ಮನ್ಪಡ ಮಸ್ತ್ ಕಮ್ಮಿ ಎಂಕೆ ಗೊತ್ತಿತ್ತಿಲ್ಲಕ ವರ್ಣಮಾಲೆದ ಗುಂಪುಡ್ದು ಮಲ್ಲರು ಅನ್ನೋದು ಎತ್ತುದೇರಿಂದ ಓಲ ಓದನ ನೆನಪು ಗೊತ್ತಿತ್ತಿನಕಲು ಕಮೆಂಟೆಡ್ ಪನ್ಲೆ ನೆಕ್ಸ್ಟ್ ಎ ಮುಂದೇನೆ ವ್ಯಂಜನకు ಸೇರಾವನೆ ಇಂಚ ಅಂಡ ವ್ಯತ್ಯಾಸದಾತ ಪಂಡ ಒಂದು ವ್ಯಂಜನಾಕ್ಷರದ ಸುರುಕೆ ಪಾಡೋಡು ಸರಿ ನೆನಪುದಿಲೆ ಅಂಚನೆ ಮಲ್ಲ ಏಲ ಕೇಗ್ ಉದಾಹರಣೆ ಕೆರೆ ಅಂಚನೆ ಮಲ್ಲ ಕೇಗ್ ಕೇಸರಿ ಅಂಚನೆ ನೆಕ್ಸ್ಟ್ ಐ ಎಂಚ ಬರಪನೆಂದು ತೂಕ ಏದ ಚಿಹ್ನೆ ಇತ್ತುಂಡತೆ ಅಂಚನೆ ರಡ್ಡು ಸಲ ಬರೆದು ಸ್ವರ ಸೇರಾಂಡ ಅವು ಐ ಚಿಹ್ನೆ ಉದಾಹರಣೆಗೆ ಕೈಪೆ ನೆಕ್ಸ್ಟ್ ಓ ಅಕ್ಷರ ಮುಂದೇನು ಕಾಗ ಸೇರಾಂಡ ಕೋ ಅಪ್ಪಡು ಮುಂದೇನು ವ್ಯಂಜನಾಕ್ಷರದ ರಡ್ಡು ಸೈಡ್ ಇಡ್ಲ ಬರೆಯುವುದು ಎಡತದ ದೀರ್ಘನದೆತ್ತಂಡ ಅವು ಕಾ ಅಪ್ಪಡು ಅಂಚನೆ ಬಲತ ದೀರ್ಘನದೆತ್ತಂಡ ಕೆ ಅಪ್ಪಡು ಅಂಚಾದ ಸರಿಯಾದ ಕೋ ಬರೆಪನೆ ಎಂಚ ಅಂದು ತೋನ್ಲೆ ನೆಕ್ಸ್ಟ್ ಮಲ್ಲ ಕೋ ಮುಂದೇನು ಎಂಚ ಬರೆಪನೆ ಪಂಡ ಮುಂದಕ್ಕೆ ಎಲ್ಲಿಯ ವ್ಯತ್ಯಾಸ ಉಂಟು ಸರಿಯಾದ ತೋನ್ಲೆ ಉದಾಹರಣೆಗೆ ಕೋಗು ಕೊಡಪಾನ ಅವನು ಇಂಚ ಬರೆಯಲಿ ಅಂಚನೆ ಮಲ್ಲ ಕೋಗು ಕೋರಿ ಕೋರಿಯಿಂದ ಇಂಚ ಬರೆಪನೆ ನೆಕ್ಸ್ಟ್ ಕೌ ಇಂಚ ಬರೆಪನೆ ಉದಾಹರಣೆಗೆ ಕೌರವ ನೆಕ್ಸ್ಟ್ ಕಂಬೊಕ್ಕ ಕಹ ಮಾಮೂಲಿ ಸ್ವರಕುಲೆಡು ಇತ್ತಿಲಕ್ಕನೆ ಬರೆಪನೆ ಈ ಕ್ಲಾಸಿಡ್ ನಮ್ಮ ಗುಣಿತಾಕ್ಷರಗಳನ್ನು ಎಂಚ ಬರೆಪನೆಂದು ತುಯ ಅಕ್ಷರಾಭ್ಯಾಸದ ನನ್ನ ಒಂಜಿ ಲಾಸ್ಟ್ ಕ್ಲಾಸಿಡ್ ಒತ್ತಕ್ಷರಲು ಬೊಕ್ಕ ತುಳುಟ್ಟು ಸಂಖ್ಯೆలను ಎಂಚ ಬರೆಪನೆಂದು ತೂದು ಅಕ್ಷರಾಭ್ಯಾಸದ ಕ್ಲಾಸಲ್ಲಿ ಮುಗಿದು ನಮ್ಮ ಆ್ಯಕ್ಚುವಲ್ ಕಂಟೆಂಟ್ಗೆ ಬರ್ಪ ಅಡೆಮುಟ್ಟ ತೂಂದಿಪ್ಪಲೆ ಹೊಸ ಕುರಲ್.